ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ಉಂಡತ್ತಾ ಯಾನ್ ಬೊಲ್ಪುಲ ಕತ್ಕೊಳ್ಳೋದು ಏನಿದಾಗ ಆಟಿದ ಅಮಾವಾಸ್ಯೆ ದೈ ಪಡೆ ನಾಪ ಬಂದಿದ್ದೇವೆ ಬೇಗಲಕ್ಲ ಒಂದು ದಾನ ಬಿಡಿಯರುಂಡು ನಾನು ದಾನ ಬಿಡ್ತಾಕಿಜಿ ಎಂಚ ಎಂಚ ದಾನ ಬಿಡ್ಪೇರೆ ಬಂದು ಈ ವಿಡಿಯೋ ತುಪ್ಪೆ ಎಂಕ್ಲೇನ ಜಾಸ್ತಿ ಮಲ್ಲ ದಾನ ಅಂತ ಕಮ್ಮಿತ ದಾನ ಬಿಡ್ತು ನಾವು ಎಂಕ್ಲ. ಸೊ ಇನ್ನಿತ ವಿಡಿಯೋ ಹೆಂಗೆ ತೋರಿಸ್ಪಾಪ್ಯಾನೆ ನಾನು ಇನ್ನಿತ ವ್ಲಾಗ್ ನಮ್ಮ ಶುರು ಮಲ್ಪುಗ ಏನಂದ್ರೆ ನಿಮ್ಮ ಚಾನಲ್ನ ಫಸ್ಟ್ ಟೈಮ್ ತಗೊಂಡಿತ್ತಲ್ಲ ಲೈಕ್ ಮಾಡಿದ್ರಿ, ಶೇರ್ ಮಾಡಿದ್ರಿ, ಸಬ್ಸ್ಕ್ರೈಬ್ ಮಾಡಿದ್ರಿ. ನಾನು ಇನ್ನಿತ ವಿಡಿಯೋ ನಮ್ಮ ಶುರು ಮಲ್ಪುಗ ನಮ್ಮ ಅರಿಪೊಡಿ ಮಾಡಿ ಇರ್ತೇವೆ. ನಾನು ನನ್ನೇರಿ ಮಾಡ್ತೀನ ನನ್ನೇರಿ ಆ್ಯಕ್ಚುಲಿ ಇತ್ತೆಂಕೆಲ್ಲ ಮೂಲ ಅಡಿಗೆ ಅನ್ನ ಯಾನ್ ತರ್ತೇನೆ ಗೊತ್ತು ಕಾಲಿನ ವಿಡಿಯೋ ಪೂರ ಇಂದು ಎಂಕಲ ಪರತ್ತು ಮೂಲ ಪುಚ್ಚೆ ಜರ್ಪಿದ್ರು ಅನ್ನೋದಿತ್ತಾಯ್ತಾ ಅವನ್ ಸೌಕ್ರಿ ಮಾಲ್ತು ಪುಚ್ಚೆಲೆಗಿಟ್ಟ ಅಲ್ಲ ಪಿರಾವು ಮಂಡೆ ಅವು ನಮ್ಮ ನನ್ನೇರಿ ಪೊಡಿ ಮಾಡ್ತನ ಅವತ್ತು ಸೌಂಡ್ಕಿಂದ ದಾದ ಪಂಡ ನನ್ನೇರಿ ಅಂತ ಅರಿ ಪೊಡಿ ಮಾಡ್ತನ ಎಂಕ ಮೂಟಾಯಿ ಕಿಚನ್ ಪಂಡ ಪೊಕ್ಕಡೆ ಇಂದು ಕೋನೆ ವೇಸ್ಟ್ ಆತ ಅಂತ ಇದು ಮೂಲದಿ ತೋರ್ತಾ ಕಿಚನ್ ಅಲ್ಲಿ ಪುಚ್ಚೆಲೆ ಬಾರಿ ಶೋಗಮ್ನಲ್ಲಿ ಚೆರ್ಪೇರ ಏನು ಅಕ್ಕನ ಒಂಜಿ ಕಾರ್ಬಾರ್ ತೋಜ್ಪಾಪ ಎಂಕ್ಲೆ ತೋಜೊಂದುಂಡ ಕ್ಯಾಮ್ರಾ ತಾತಿ ಎಡ್ಡೆಡ್ ತೋಜೊಂದಿಜ್ಜಿ ಇಷ್ಟುಲಿಗೆ ಅಲ್ಲಿ ಎಂಕ್ಲ ಅವಾಗ ಎಂಕ್ಲೆ ಅಲ್ಲಿ ಇಲ್ಲಿ ಸರಿ ಬಂದಿದ್ನೆ ಏನು ಅಕ್ಕ ಮೂರು ಚೆರ್ಪೇರ್ ನಾವ ಅಪ್ಪಗ ಅಲ್ಲಿ ಭಾರಿ ಶೋಕ್ ಭಾರಿ ಸ್ಟಿಕ್ಕರ್ ತೊಗೊಂಡು ಅಂತ ತೊಂದಲ್ಲ ಆನ್ಲೈನ್ ಅವು ಏನು ಅಮ್ಮನೇರಿ ಪುಕ್ಕಡ ದಾದಿಗೆ ವೇಸ್ಟ್ ಆತ ಅಂತ. ಸೊ ಎಕ್ ಬೆಚ್ಚ ಆಲೆ ಗೀಚದ್ ನಾವ ಅಂದೆ ಅವು ಕೃಷ್ಣ ಓರೆ ಆತನ ಪಂತ ಒಂದು ಎಡ್ಡೆ ತೋಜಿಟ್ ಬಂತು ಮರ ಮಂತಂದ ಅದ ಒಂಜಿ ಮರ ಮಲ್ತದ್ದು ಈ ಒಂದೊಂಜಿ ಉಂಡತ ಅವು ಮೂಲೊಂಜಿ ಕನ್ನಡಿ ಇತ್ತುಂಡವ ಕನ್ನಡಿ ಬೂಡ್ತು ಲಗಾಡಿ ಅವು ಎಡ್ಡೆ ಕನ್ನಡಿ ಅವು ಲಗಾಡಿಯೇ ಹಾಕ್ಬೋತುಂಡು. ಸೊ ಐಕೊಂಚ ಚೂರು ನೆರಡು ತಿಂಡಲೆ ಇದು ಆಬ್ವಿಯಸ್ಲಿ ಎಂಕ್ಲೆ ಮರ್ದು ಬರಿಯಾರುಂಡು ಬಲಿ ಪೋಯಿ ಒಂದೊಂದು ಗುದ್ದು ಗುದ್ದು ಕಷಾಯ ಪಟ್ನ ಒಂದೇ ಆಕ್ಚುಲಿ ವ್ಲಾಗ್ ಒಂದು ಐತರ ಬರ್ಪುನ ಕಷಾಯ ಮಲ್ಪೆರಿ ಇಂದೇನೆ ಬರ್ಪು ಇಂದು ನಮ್ಮ ಇಮ್ಮ ಕೆಲವು ಕಷಾಯ ಅಲ್ಪೆರಿಗೆ ನಮ್ಮ ಇಂಚೆನಿ ಸೋಕು ಅರಿತಿತ್ತು ಸೋಸುತ್ತು ಬರ್ಪುನ ದಾದ ಗೊತ್ತಲ್ಲ ಇಂದು ವ್ಲಾಗ್ ಬಂದಾಗ ಐತರ ಕಲೆ ಎಲ್ಲಿ ಇಂಚೆನೆ ಬರ್ಪೈತನ. ಸೂಪರ್ ನಮ್ಮ ಇತ್ತೆ ತಾರೆ ಪೆರೆ ಒಂದಿಲ್ಲ ದಾದಿಗೆ ಪಂಡ ನನ್ನೇರಿಗೆ ಇಂಕ್ಲ ನನ್ನೇರಿ ರೆಡಿ ಆತಂಡೆ ಇಂಕ್ಲ ಸಿಂಪಲ್ ನನ್ನೇರಿ ಒಬ್ವಿಯಸ್ಲಿ ದಾದಿಗೆ ಪಂಡ ಇಂಕ್ಲ ಇಲ್ಲಲ್ಲಿ ನೆಯ್ಯಿ ಆತಜಿ ನಾನ್ಲ ನೆಯ್ಯಿ ಪೆತ್ತ ಗಂಜಿ ಪಾಡ್ತನ ಆತೈತಾ. ಸೊ ನೆಯ್ಯಿ ಇಜ್ಜಿ ನೆಯ್ಯಿ ಪಾಡ್ತಿಜಾವ ಸೊ ಒಂಜಿ ಬಿಸಿಂಗ್ ಬುಕ್ಕ ಬೊಡನ ನಾನೂರ ಮಲ್ಪುನ ನೆಯ್ಯಿ ಐನು ಇರ್ತಕ್ಕ ಹೀರೆನ ಮಾಸೆಗೆ ಮನ್ಪೊಲಿ ಆತಾ. ಸೊ ನಮ್ಮ ಈತ್ ಮಾಲ್ತಿ ಇರ್ತೀರಿ ನಾನು ರೊಕ್ಕ ಚಾ ಪಾಡ್ತು ಕಾಲೇಜ್ಗೆ ಹೋಗ್ಬೆ ಅದಕ್ಕೆ ಕೂಡ ಲೇಟ್ ಆತಂಡೆ. ಮೂಲೆ ಪೂರ ಮೀನ್ಲಾತಾವ ಕಲ್ಮುಡ್ತ ಕುഞ്ഞിಲೆ ತುಲೆ ಅಲೆಲ್ಲ ತೋಜ್ಪಾತ ಎಲ್ಲೆಲ್ಲ ಕುഞ്ഞിಲೆ ಅವೇನು ಇಲ್ಲಾಗ ಪಾತ ಪೋತು ಡ್ರಮ್ಮಗೆ ಪಾಡೋಲಿ ಎಂಕ್ಲ ಅಪಾಗ ಪಾಡೈತೆ ಎಲ್ಲಿ ಎಪ್ನಾಗಪ್ರ ಇತ್ತೆ ಪತ್ತೆರ್ಲ ಪೋವಂದಿಜ್ಜ. ಬಟ್ ಅವು ಉಂಡತ ಒಂಜಿ ಸರ್ತಿ ದೊಂಬು ಬತ್ತಂಡ ಯಾರು ಫುಲ್ ನೀರು ಆಜಿತ್ತು ಮೀನು ಪೂರ ಸೈತ್ ಪೋದಿಪ್ಪ ಮೀನು ಬುಕ್ಕ ಕಪ್ಪೆಲ್ ಪೂರ ಈ ಸರ್ತಿ ಬುಕ್ಕ ಕಪ್ಪೆಲ್ಲ ಇಜ್ಜ ಆಗ್ತದ ಐಕ್ ಪಂಡ ಮೀನ್ಲು ಬತ್ತದ್ನ ಲೇಟ್ ಇಜನ ಒಟ್ಟೊಟ್ಟಿಗೆ ಬರ್ಪೇದ ನೀರು ಫುಲ್ ಮುಗೀತು ಮಿಜ್ಲು ಒಂದಿಪ್ಪ ಮೀನ್ಲು ಅವೆನ್ ತೂರ ಒಂಥರ ಬೇಜಾರಾಪುಂಡು. ಸುತ್ತುಯ್ಯಾರತ ಎತ್ ಪಿಟೆ ಪಿಟ್ಟೆ ಮೀನುಂಡು ಒಂದು ಮೂಲೆ ಅವು ಈ ಸರ್ತಿ ಲೇಟ್ ಆಂಡು ಮೀನು ಬರ್ತುನ. ಸೊ ಅಂಚ ನೀರು ಮೀನ್ಲು ಲೇಟ್ ಇಜನ ಕಪ್ಪೆಲೊಟ್ಟಿಗೆ ಮೀನ್ಲು ಬರ್ಪೇದ. ಸೊ ಅಂಚ ಐನ್ ಚೂರು ಪತ್ತದು ಐನು ಡ್ರಮ್ಮಿಗೆ ಬುಡೋಡುಂದಿತ್ತೆ ಇನೇ ಆಪುಜಿ ಎಲ್ಲೆಲ್ಲ ಆಪುಜಿ ಇಂಕ್ ಮಂಗಳವಾರ ಒಂಜಿ ಪ್ರಾಜೆಕ್ಟ್ ಸಬ್ಮಿಟ್ ಮಲ್ಪರುಂಡು ಅವಳ ಆತಜಿ ಬರೆತ್ತು. ಸೊ ಅವೇನು ಬಿಡ್ತಿ ಅನ್ನು ಊರು ತಿರ್ಗಾರ ಪೋಂದಿಲ್ಲೆ ಪಿರವತ್ತಲೆ ಗುಡ್ಡೆ ತೋಜೊಂದುಂಡು ನೀಲಿ ಒಂಜಿ ಶೋಕ್ ನಂಜಿ ಫ್ಲವರ್ ತೋಜ್ಪಾವೆ ಶೋಕ್ ಉಂಡು
ಯಾನಿತ್ತೆ ಸುಷ್ಮಿತ ನಡೆ ಪೋಂದಿಲ್ಲೆ ದಾದೆಗ್ ಪಂಡ ಅಲ್ಲಿ ನಕ್ಕ ಪೋತಲೆ ಬುಕ್ಕ ಎಂಕ್ಲೆಗ್ ಮಿತ್ತು ಅಲ್ಲು ಪೋರುಂಡು ದಾದ ಅಂದ್ ಬುಕ್ಕ ಪನ್ಪೆ ಅಲ್ಲುಂಡು ಸುಷ್ಮಿತನಗ್ಲಿಲ್ಲು ಅಲ್ತುಲೆಗ್ ಇಂಗು ಗುಂಡಿ ಇಟ್ ಫುಲ್ ಆತ ನೀರು ಬುಕ್ಕ ಈ ಬಿಡ್ಲ ಎಂಕಲ ಈತ್ ಜನ ಆಯ್ತೆ ಒಂಜಿ ಮಿತ್ತಗೊಪ್ಪಲಿ ಪೋಂದಿಲ್ಲ ದಾದೆಗ್ ಪಂಡ ಬುಕ್ಕ ಪನ್ಪೆ ಅಲ್ಲಿ ಪೋತ್ ರೀಸನ್ ಇನ್ನು ಅಕ್ಕ ಬಿಪಿನ್ ಬಿಪಿನ್ ಇತ್ತೆ ಬಿನ್ನೆ ರಾತ್ರಿ ಪೋತೆ ತಾಯಿಗಂಡ ಅಜ್ಜಿಲಲ್ಲಿ ನೇರ್ತಾರ ತೂವರೆ ತಿಕ್ಕನೇ ಅಪ್ರೂಪ ಬುಕ್ಕ ಸುಷ್ಮಿತ ಪುರ ಮಿತ್ತು ಪೋಂದಿಲ್ಲ ಅಲ್ಲಿ ಎಂಕ್ಲೆಗ್ ಏತ್ ಶೋಕ್ ತಂಜಿ ವೀವ್ ತೋಜುಂಡು ಗೊತ್ತುಂಡ ಭಾರಿ ಶೋಕ್ ತಂಜಿ ವೀವ್ ತೋಜುಂಡು ಇಡೀ ಗೋಪಾಲಿತ ಸೊ ಅವೆನ್ ಪುರ ನಿಗೆ ತೋಜ್ಪಾವೆ. ತಲೆ ಫೈಲ್ ಒಂಜುಂಡ ಅದೇ ಫೈಲ್ ತಲೆ ಪಡಿಯ ಬೇಕಾರೆ ये कापड़ी इंचा वासन बोला ये दूर ये कणिकल आइपನ ಅವು ಇಂಚಾಯಿನ ಇದೆ ತನರತ ನಿಜವತಂಡ್ಲ ಅಪ್ಪೆ ನಾಚಿ ಇಟ್ಟೆ ಅಪ್ಪೆ
ನಾಚಿಕೆ ಪಡಿಸ್ತಾರೆ ಯಾರಾತ ನಾ ಪಿಜ್ಜಿನ ತುಲೆ ಎಂಕ್ಲಿ ಈತ ಬಾದಾಮಿ ತಿಕ್ಕುಂಡು ದೆನೀತೆ ಒಡೆ ತೂಕ ಅವಲ ಎಡ್ಡುಂಡ ಅತ್ತು ಪೊಟ್ಟ ಅಂದ್ ಬುಕ್ಕ ಐನ್ ಇಲ್ಲಾಗ ಪೋ ತೂಕ ಬುಕ್ಕ ಏ ತಿಕ್ಕಿನ ಲಾಸ್ಟ್ ವೀಡಿಯೋ ಮಾಡ್ತಾವ ಇನ್ನಿತ ವೀಡಿಯೋ ಈತೆ ಈ ವಿಡಿಯೋ ನಿಗ್ಲೆ ಇಷ್ಟ ಆದಿತ್ತಂದ ಲೈಕ್ ಮಲ್ಪ್ಲಿ ಶೇರ್ ಮಲ್ಪ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲ ಮರ ಪೊಚ್ಚಾವ ನಾನೊಂಜಿ ವಿಡಿಯೋ ತಿಕ್ಕುಕ ಬಾಯ್ ಅವು ಏಪ ಬರ್ಕೊಂಡು ಗೊತ್ತಿಸಿ ಬಟ್ ಒಂಜಿ ಏಪಾಣೊಂಜಿ ಬಾರು ಯಾರು ಆ್ಯಂಡ್ ಬೊಕ್ಕ ಜಿಕ್ಕೊಡಾವ ಇತ್ತು ಸೈಡ್ ದೀರ್ತಿಡ್ತೆ ತುಲೆ ಈತ್ ವೇಸ್ಟ್ ಆಯ್ತಾ ಕಾಲಿನಾಲ ಇಂತಿಗಿತ್ತಂಡ ಆತಿ